ಒಂಜಿ ಯಾನು ಶಾಲೆ ಬುಡ್ದು 2 ವರ್ಷ ಆದು ಒಂಜಿ ಸರ್ತಿ ಎಂಕ್ ಒಂಜಿ ಟೀಚರ್ ತಿಕ್ಕುದೇರು. ಸ್ಕೂಲ್ ಡೇ ಓದಿತ್ತೆ. ಎನ್ನ ಅಕ್ಕ ಕಾಲೆ ಶಾಲೆ ಬಂತಲ್ಲ, ಅವಾಗ ಆಲ್ನ ಸ್ಕೂಲ್ ಡೇ ಬೋನ ಬಂತಾರೆ. ಅವ ಎಂಥದ್ದು, ಅವ ಇಲ್ಲಿ ಹೋದ್ರೆ ಆದ್ರೆ ದೊಡ್ಡ ಕಲ್ಲ ಆಗ್ತಾನೆ. ಅಂದ. ಅಲ್ಲ, ಇಲ್ಲದಿದ್ರೆ ಅವ್ರು ರೌಡಿ ಆಗ್ತಾನೆ, ಬೇರೆ ಎಂಥದ್ದು ಆಗುದಿಲ್ಲ ಅವ. ಎರಡರಲ್ಲೊಂದು. ಬಾಬಾ. ಆತ ಒಂಜಿ ಹವಾ ಮೇಂಟೆನೆನ್ಸ್ ಮಾಡ್ತಾನೆ. ಗುರುನಗರಡು ಒಂಜಿ ಪೋಡಿಯಂ ತೆರ ಅಂಚ ಎಲ್ಲಿ? ಓಡಿನಿಲ್ಲ, ಅಂಗಡಿಗೆ ಬೊಗ್ಗರ ಉಡುಪೇಜೇರಿ, ಅಂಗಡಿದೆಲ್ಲ ವಾರ ಉಡುಪೇಜೇರಿ. ಅಂದ. ಅಜ್ಜರ್ನ ಒಂಜಿ ಗೂಡಂಗಡಿ ಇತ್ತು. ಗೂಡಂಗಡಿ ಬಂದ ಅಪಗ ಏಜು ಸೆಟ್ನ ಫಿಲ್ಟರ್ದ ಗಂಗಸರ ಸೀಲ್ ಪಾಡ್ದು, ಗಂಗಸರದ ಇಂಜಲ್ ಸೀಲ್ ಪಾಡ್ದು, ನಮ್ಮ ಟ್ಯಾಪ್ನೆ ತಿರ್ಗವು. ದಾಯಿಗೆ? ತಿರ್ಗಾದ ಬಿಡ್ಬಿಡು. ಆಯ್ತು, ಅದಿಗೆ ಪೋಪುಡು. ಪೋದಿಪ್ಪುಡು. ಅಯ್ಯೋ. ಬೈಯಡ್ ಬೋಡ ಹೆಚ್ಚಿನ ಪೆಟ್ಟು ಕಡ್ಲೆ ಪೂರ ಕಂಡು ತಿನ್ಪುನು ಅವಳಿ ಹೋದು ಅಂಗಡಿ. ಅಮ್ಮೆರಡ ಅಮ್ಮೆರಡ ಪನೊಂದಿಜ್ಜಂಡ? ಅಮ್ಮೆರ್ದ ಪನಿಯಾರ, ಅಮ್ಮೇರು ಒಂದು ಸಮಾಜ ಸೇವೆ. ಸಮಾಜ ಸೇವೆ, ಬಿಸಿ ಇತ್ತೇನು? ಆರು ಆರ್ಲ ಬಿಜಿ. ಅಪ್ಪೆನ ಅಮ್ಮೇರ್ ಅಂಗಡಿ ಇತ್ತು. ಆರು ಮೈ ನೀರು ಮೈ ಪರಬೋಣ ನಮ್ಮ ಬೋದು ಅಲ್ಪ ಇತ್ತು ಪೂರ ಸಾರಿ ತಿನ್ಪುನು ಕಡ್ಲೆ ಪೂರ. ಅವು ಆರೆಗೆ ಅಜ್ಜರೆ ಲೆಕ್ಕ ಉಂಟು. ಅವು ಈತ ಕಡ್ಲೆ ಇತ್ತು, ನಾವು ಈತ ಖಾಲಿ ಅನ್ನೋ ಆರೆಗೆ ಆತು ಮಂದಿ ಹೋಗ್ಬೋದು. ಮಂಡೆ ಹೋಗುಜ. ಮಣದಾನಿ. ಇಂದು ಏಪ ಅಂಗನವಾಡಿ ಇದ್ದ ಟೈಮ್? ಹಾ? ಅಂಗನವಾಡಿ ಪುನಃ. ಆತಪ್ಪ, ಒಂಜಿನ ರಡ್ನೆಡು ಪೂರ. ಒಂಜಿನ ಎರಡ್ನ. ಅಪ್ಪಗನೇ ಭಾರಿ. ಆರೆ ಟೀಚರ್ ಈರನ್ ಪಂದಿತ್ತಾರೆ, ಒಂದ ಅವನು ಕಳ್ಳ ಆಗ್ತಾನೆ, ಒಂದ ಇವನು ಒಂದು ಪೊಲೀಸ್ ಪೊಲೀಸ್. ಅರ್ನ ಪುದರ್ಗೆ ಹೇಳ್ತೀವಿ ಹತ್ರ ಪಾಪ ಗೊತ್ತಿ ಪಾಪ ನನ್ನ ಟಿವಿ ದಾರು. ಬೇಜಾರು. ನೀನು ಅದನ್ನೆಲ್ಲ ಎಂತದ್ದು ಮಾರ ಇಂಟರ್ವ್ಯೂ ಅಲ್ಲಿ ಹೇಳಿದ್ದು ಮಂಡ್ಯರು ನಾನು. ಅಲ್ಲ, ತರೆಗ್ಲ ಒಂಜಿ ಖುಷಿ ಆವು ಶಾ ನಿಕ್ಕಲ್ಲ. ಗೊತ್ತು ಗೊತ್ತು. ಅವು ಟೀಚರ್ ಅಂದ್ ಬಣ್ಣ ಕಾರ್ಯಕ್ಕೆ ಅಂದಾಜು ಅವು ಬಂತನವರೆಗೆ ಈರು ಹೊಕ್ಕಡಿದ ಅಂದ ಐನ್ಪುರ ಕೇಂದ್ರ ಎಂಚಿನ. ಅಂಚತ್ ಯಾನ್ ಹೇಳಲ್ಲ ಪನೆ ಈರ್ ಪ ಈರು ಪಂಡಿಜರ್ ತೊಂದರೆ ಇದ್ದಲ್ಲ ಆರೆಗೆ ಆತ ಗೊತ್ತಾಪುಜ ಅರ್ಲ ಟಿ ಸಿ ಹಚ್ಚಿ ಮಲ್ತದೆ ಅಂತ ಬರ್ತೇನೆ. ತರೆಗೆ ಅಂದಾಜು ಒಂದು ರಪ್ಪ ಪುದರ್ ಪನ್ನಾಗ ಯಾನೇ ಪಂತೀನಿ ಅಂತ. ಗೊತ್ತಪ್ಪ. ಅಪ್ಪಗ ಪಂತಿನದೆ ಎಲ್ಲಿ ಒಪ್ಪುನಾಗ? ಅರೆಗೆ ಗೊತ್ತಾವು. ಗೊತ್ತಾವದೆ. ಗೊತ್ತಾವು. ತೂಲಿ ಮೇಡಮ್, ನೋಡಿ ಇವರು. ಈಗ ಕಲಾವಿದ ಆಗಿದ್ದಾನೆ. ಈಗ ಕಲಾವಿದರ ಅದರ ನೀವು ಹೇಳಿದ ಎರಡು ಚಾಯ್ಸ್ ಅನ್ನು ಬಿಟ್ಟಿದ್ದಾನೆ. ಬಿಟ್ಟಿದ್ದಾನೆ. ಕಳ್ಳ ಸಹ ಆಗಲಿಲ್ಲ, ರೌಡಿ ಸಹ ಆಗಲಿಲ್ಲ, ಕಲಾವಿದ ಆಗಿದ್ದಾನೆ. ಕಲಾವಿದ ಆಗಿದ್ದಾನೆ, ಅದು great. ಇನ್ನು ಒಂದು ವೇಳೆ ಚಾನ್ಸ್ ಉಂಟು ಕೊಲೆ ಮಾಡುದು. ಯಾರನ್ನು ನನ್ನ ಮತ್ತೆ ಈ ರೀನಮನೆ ಕೇಂದ್ರ ಎಂಜಿನ ಒಂಜಿ ಮಲ್ಪೊಡೆ. ಇತ್ತೆ ಟೀಚರ್ ಪುದರ್ನ ಕೂಡ ಒಕ್ಕಿ ಅಣ್ಣಂಡ. ಅಂದು ಕೊಲೆನೇ. ಕೊಲೆ. ಟೀಚರ್ಗೆ ಅಪ್ಪಗ ಟೀ ತೂಂದಾಗ ಅವು ಹಬ್ಬ, ನಾನು ಹೇಳಿದ್ದಕ್ಕೆ ಸಾರ್ಥಕ ಆಯ್ತು. ಅವ ಅಷ್ಟಾದ್ರೂ ಒಂದು ಮಾಡಿದ. ಮಾಡಿದಲ್ಲ. ಮರ್ಯಾದೆ ಉಳಿಸಿದ್ದಾನೆ. ನಾನು ಅವನನ್ನು ಅವತ್ತಿನ ನೋಡ್ತಾ ಇದ್ದೇನೆ, ಅವನನ್ನು ಕೊಂದ ದೊಳ್ಳೆದಾಯ್ತು ನೋಡಿ. ಆತ ಅಂಚಪಣ ಇರ, ಆದ್ರೆ ಅವ ಕೊಂದದ್ದು ಬೇಸರಲ್ಲ, ಒಬ್ಬ ಮಾಸ್ಟರ್ನೇ ಕೊಂದ. ಕೊಂದ, ಕರೆಕ್ಟ್. ಅರೆ ಗಪ್ಪಗ ಅವು ಯಾನೊಂಜಿ ಎಡ್ಡೆ ಭವಿಷ್ಯ ಪನ್ಪುನ ಟೀಚರ್ ಮಾರ್ರೆ. ಆಯನ ಫ್ಯೂಚರ್ ಮಾಸ್ಟರ್. ಗೌರ್ಮೆಂಟ್ ಸಂಬಳ ಎಲ್ಲ ಬೊಡ್ಚಿ ನಾನು ಭವಿಷ್ಯ ಅನ್ಪುಣ ಎಡ್ಡೆ. ಎಡ್ಡೆ ಅಂತ ಪನ್ಪೇರು. Masti with Manju Rai.